ಗೂಡಂಗಡಿ. ಸೊ ನಮ್ಮ ಭಾರತ ಗೂಡಂಗಡಿ ಪೂರ ಮಸ್ತ್ ಪರಿಚಯ ಪಂಡ ಗೂಡಂಗಡಿ ಆಯ್ತಾ ಪಾಪದ ಗುಲಾಬ್ ಪೂರ ಪಡೆಂಕು ರಿಚ್ ಇತ್ತು ಎಂಕುಲು 5 ಸ್ಟಾರ್ ಹೋಟೆಲ್ ತಿಂದ ಅಭ್ಯಾಸ ಉಂಬೆ ಮಸ್ತ್ ಪಾಪದ ಕಾರಣ ಉಂಬೆ ಗೂಡಂಗಡಿ ಪೋಯ್ತೆ. ಸೊ ಎಂಕಲು ಗೂಡಂಗಡಿ ಪೋದೊಂದು 3 ದಿನ ಬರ್ತಂಡು ಎಂಕಲೊಂದು ಟೇಸ್ಟ್ ಅಂತ ಖುಷಿ ಅಂದುಂಡಿತ್ತೆ ಯಾಲ ಕಡೆ ಕಾಟ ಅಂದಿಲ್ಲ ಎಂಕ ಅವೇ ಬೇಜಾರಿಜ್ಜಿದಲ್ಲ ಮತ್ತು ತೂಕ ನಮ್ಮ ಗೂಡಂಗಡಿ ಪೋದ ಐಟದ ನಿಗ್ಲೆ ಎಂಚ ಉಂಡು ಆಯ್ತು ಅವಾಗ ಒಪಿನಿಯನ್ ಪಲ್ಲೆ ಬರುತ್ತೆ. ಓಕೆ ಆಯ್ತು ದಾದ ರಿಚ್ ಪೀಪಲ್ ಪನ್ನಡ ಅತ್ತಕ್ಕೆ ಈ ಯಾನ್ ರಿಚ್ ಅವೇ ಎಂಕ್ಲು ಪಾಪದಕ್ಕೆ ದಾದ ಪನ್ನ ಓಕೆ ಯಾನೇ ಬಂತ ಆಯ್ತ ಬಗ್ಗೆ. ಸೊ ಅಲ್ಪ ದಾದ ಪುರ ಉಂಡು ಪಂಡ ಉಂದು ಅವು ಅಡ್ಡೆ ಅಡ್ಡೆ ಬರ್ಪುಂಟೆ ಮೊರಣಿ ಪೋದಿತ್ತ ದಾಲ ಮಣ್ಣಲ್ಲಿ ಎತ್ತಿಚ್ಚಿ ಸ್ವಲ್ಪ ದಾದ ಉಂಡು ಗೊತ್ತುಂಡ ಅಲ್ಪ ಉಂಡು ಅವು ಚೀಪದ ಗಟ್ಟಿ ಚಪ್ಪೆ ಗಟ್ಟಿ ಚೀಪದ ಗಟ್ಟಿ ದಾದ ಅಲ್ಪ ಬಂಡ ಎಣ್ಣೆ ಫ್ರೈ ಮಲ್ತು ಕೊರ್ಪಿರ ಅವು ಸಕ್ಕ ತಿಪ್ಪುಂಡು ಅತ್ತ ಬೇವರ್ಸಿ ಓಕೆ ವೀಡಿಯೋ ಪಂಡ್ರೆ ಒಳ್ಳೆ ಉಂಡ ದಾದದ್ದು ಟೀ. ಸೊ ಅಲ್ಪ ಪಕ್ಕ ದಾದ ಉಂಡು ಪಂಡ ಉಂದುಂಡು ಕೇರಳದ ಪರ್ಂದು ಪೋಡಿ ಉಂಡು ಚೀಪದ. ಸೊ ಎಂಕ ಇಷ್ಟ ಇಜ್ಜಿ ಪರ್ಂದು ಪೋಡಿ ಪೂರ ಇಂಗ್ಲೀಷ್ ಆಗ್ತದೆ ಅವು ಬಿಡ್ದು ಗೊತ್ತಾಗ್ತುಂಡು ಚಟ್ಟಂಬಡಿ ಉಂಡು ಸಾವ್ದು ಚಟ್ಟಂಬಡಿ ಹೆಂಗ ಬೇಜಾರು ಯಾವ ಪೂರ ತಿಂತಿಜ್ಜಿ ಬೇತಾದಿತ್ತನು ಬ್ರೋ ಪಪ್ಸ್ ಬರೋ ಖುಷಿ ಅಂಡು. ಓಕೆ ಸಮೋಸ ಹಾರ್ಲಿಕ್ಸ್ ಚಾ. ಸೊ ನಮ್ಮ ಫೈನಲಿ ನಮ್ಮ ಎಂಕಲ್ ಬರ್ತೇನೆ 5 ಸ್ಟಾರ್ ಹೋಟೆಲ್ ಒಂದತ್ತು ಒಂದು ಇಡೆಗೆ ಪೋಲ ಬನ್ನಿ. ಸೊ ನಮಕ್ ಮೂಲಿನಿ ದಾದನ ಸಮೋಸ ಉಂಡು ಪಪ್ಸ್ ಉಂಡು ಎಬಿ ಒಂದಿಜ್ಜಿಮೆ ನಮ್ಮ ನಮ್ಮ ಎಂಕಲ್ ಅಟ್ಟರ್ ಬ್ಯಾಡ್ ಲಕ್ಕ ಉಂದ ಪರಿಮಳಕ್ಕೆ ಬರಂದುಂಡು ಹಿಂಗೆ ಸಮೋಸ ಬುಡ್ಸಿ ಅದಲ್ಪ ಫೈನಲಿ ಬತ್ತೆ ಇಂಗ್ಲೇ ದಾಲ ತಿಕ್ಕಡಿ ಬಡ ತಿಕ್ಕಡು ಪಾಪದೊಂಜಿ ಬಲೆ ಬಲೆ ತಿಂಕ ಸರ ರೆಡ್ ಮೂಜಿ ಹಾರ್ಲೆಕ್ಸ್ 3 ಹಾರ್ಲೆಕ್ಸ್ ಹಣ್ಣು. ಸೊ ನಮ್ಮ ರಡ್ ಪಪ್ಸ್ ಬಕ್ಕ ಒಂಬೆಂಜಿ ಪೋಡಿತೆ ತಿಂಡ ಬೇವು ಒಡ ತಿನ್ನೊಂದುಲ್ಲೆ ಬಕ್ಕ ಒಂಬೆಲ ಪಪ್ಸ್ ತಿನ್ನೊಂದುಲ್ಲೆ. ಸೊ ನಮ್ಮ ತಿಂದ ಪಕ್ಕ ಎಂಕ್ಲು ಪನ್ ಪೆಂಚ ಬಾರಿ ಪೊರ್ಲು ಬಂದ ಅಂಚ ವೀಡಿಯೋ ಮಲ್ಪುಡಪ್ಪ ಜಂಕ್ ಯಾವಂದು ಬಟ್ ನೀ ಫುಡ್ ಇದ್ದ ನೀವು ಆತು ತಿಂದ ಅಭ್ಯಾಸ ಇದ್ದಿತ್ತ ಬರಕ್ ಬಲ್ಲ ಬಾಲೆ ಮೆಲ್ಲ ಬರಕ್ ಬಾಡು ಎಕ್ಸ್ಪ್ರೆಸ್ ಲಕ ತಾಸ್ತಗುಲಿಜ್ಜರು ಆತ. ಸೊ ಎನ್ನ ಪಪ್ಸ್ ಒಂದು ಖಾಲಿ ಆಪ್ನೆ ಅಂತ ತೋಜಿ ಸೊ ಇಂಥ ವೆದರ್ ಒಂದು ಶೋಕ್ ಉಂಡು ಪಪ್ಸ್ ಏನೊಂದು ಸಮೋಸನ ಸ್ವಲ್ಪ ಬೇತ ಟೈಪಾ. ಸೊ ಗೈಸ್ ಇಂಪ್ರೆಷನ್ ಉಳ್ಳೇರು ಸೊ ಒಂದು ಓಲಿ ಪಂಡ ಹೌಸ್ ದ ಎಕ್ಸ್ಪೀರಿಯನ್ಸ್ ಇರ್ನ ಪಪ್ಸೆನ್ ಚೆತ್ತನ್ ಬಾರ್ ಶೋಕ್ ಇತ್ತು ನೆನ್ನತ್ತ ಆಯ್ತು ಹಂಗಲ್ಲ ಬಾರ್ ಶೋಕ್ ಇರ್ತದೆ. ಸೊ ಮೂಲೆ ಎಂಚ ಪಂಡ ಖಾಲಿ ರೆಡ್ಡೇ ದಿರಮ್ ಓನ್ಲಿ 2 ದಿರಮ್ಸ್ಗೆ ರೆಡ್ಡೆ ಫುಡ್ ತಿಕ್ಕು. ಸೊ ನಿಗಲ್ ದುಬೈ ಹಿಡಿತಾಡ ಎಡೆ ಬಲೆ ಪಂಡ ಎಮರೆಸ್ಟ್ ಟವರ್ ಉಂಟ ಐಟ ಅಪೋಸಿಟ್ ಬಲೆ ನಮ್ಮ ದುಬೈ ಮ್ಯೂಸಿಯಮ್ದು ಅಪೋಸಿಟ್ ಬಲೆ ಮುಲ್ಪ ನಮ್ಮ ಮೂಲು ಬಾರ್ ಶೋಕ್. ಸೊ ನಮ್ಮ ಭರತಣ್ಣ ಎಂಕ್ಲೆ ಇಂಟ್ರೊಡ್ಯೂಸ್ ಮಾಡ್ತೀನಿ ನಾನು ಅರೆ ನಂಜಿ ಅರಡಂಜಿ ರೆಡ್ಡಿ ಪತ್ತೆರ ಆಯ್ತಾಗು ಸಮೋಸ ಇಂಚೆ ತಿನ್ನಿ ಇರ್ನ ಸಮೋಸ ಇಂಚೆ ಎತ್ತಂಡು ಸಮೋಸ ಇರ್ ತಿನ್ಯ ಯಾರು ಬಂತದ ಎಲ್ಲ ಇಂಚೂರು ಬರಿಟ್ಟುಲ್ಲದ ಅವನು ಅರ್ಥ ಅಂದವ ನಾಯ್ದಲಕ್ಕೆ ತಿಂತೆ ಅವಸ್ಥೆಗೆ ಬಡಾದಿತ್ತು ಅದು ಶೋಕ್ ಇತ್ತೇನೆ ನಾಲೆಜ್ ಪೇತಾಡಿಗೆ ಖರ್ಚು ಮಲ್ಪೇದು 3 ಖರ್ಚು ನನಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಫುಡ್
ಸೊ ಇಡೆಗೆನ್ನ ಇನ್ನಿತದಿಂತ ಕಾರ್ಯಕ್ರಮ ಮುಗಿತೊಂದಿಜ್ಜಿ ಬಕ್ಕೆ ನಿಗ್ಲೊಟ್ಟಿ ಸಿಕ್ವೆ ಅದ ಮುಟ್ಟಿಪ್ಪುಲೆ ಸೊ ಫೈನಲಿ ನಮಕ್ ಐ ಥಿಂಕ್ ಇಟ್ ಈಸ್ ಹಾರ್ಲಿಕ್ಸ್ ಮೂಸುದ್ ಮಾಡು ಒಂದು ಐ ಥಿಂಕ್ ಇಟ್ ಈಸ್ ಒಂದು ದಾದ ಪಂಡ ಎಂಕ್ ಸೊ ಎಂಕಲಿನಿ ಸ್ಪಾನ್ಸರ್ ಬರತನಿ ಕೊರೊಂದುಲ್ಲೇರು और एक समोसा और वड़ा और 3 हॉर्लिक्स हमें 3 हॉर्लिक्स रेड एग पफ तुले ये टन पन पेते 17 ಓ 17 ತುಲೆ ಏತ್ ಕಮ್ಮಿ ಸಿಕ್ಕೊಂದುಂಡು ಬಲ್ ಸೊ ಆರ್ ಮೇರೆ ಉಲ್ಲೇರ್ ಬಂದು ಲೈಕ್ ಮಲ್ಪ ಜನಕಲ್ನ ನಡುಟಿ ಎಂಕಲಂಚಿನ ಪಾಪದ ಇವರಿ ಉಲ್ಲೆ ಸೊ ನಮ್ಮತ್ತೆ ಪೋ ಕಲೆಕ ಬೆಲೆ ಕೂರಿ ಇಂಚಿನ ಕಲವೆರೆ ಬೆಲೆ ಕೂರಿಚ್ಚಿ ಈತ ಬಂಗ ಬರ ಓಕೆ ಗೈಸ್ ನಮ್ಮತ್ತೆ ಅವು ನಮ್ಮ ಒಂದು ನಮ್ಮ ಗೂಡಂಗಡಿ ಬಂಡತೆ ಈತದಲ್ಲ ಒಂಜಿ ಮೂವಿ ಆಕ್ಟರ್ ತೆಗ್ ಪಂಡ ಐ ಕಾಸ್ ಕೊರ್ಪುಜದ ಇತ ಐ ವಿಡಿಯೋಗ್ರಾಫರ್ ವಿಡಿಯೋ ಮಾಡ್ತಂದಿಲ್ಲ ಓಕೆ ಓಕೆ ಒಮ್ಮೆನ ಸ್ಪೀಚ್ ಸೈಡ್ ದಿರಿ ಯಾನಿತ ನಿಗ್ಲಿಗೂ ದುಬೈ ಮ್ಯೂಸಿಯಂ ತಜಿಪ ಒಂದಲ್ಲ ಗೈಸ್ ನಮ್ಮ ದುಬೈ ಮ್ಯೂಸಿಯಂ ಪಂಡತೆ ನಮ್ಮ ಮೂಲೆಪ್ಪುನು ಒಂದು ಅವು ದಾದಾ ಗೂಡಂಗಡಿ ಸೊ 1 ಸೆಕೆಂಡ್ ನನ್ನ ಕ್ಯಾಮರಾ ಜೋರ ಸೊಂಪೆ ಸೊ ಓಕೆ ಒಂದು ನಮ್ಮ ದುಬೈ ಮ್ಯೂಸಿಯಮ್ದು ಸೈಡಲ್ಲ ಸೊ ಎಂಕಲ್ಲ ರೂಮ್ ಇಂಚೆ ಬರ್ಕೊಂಡು ಸೊ ಒಂದು 11:40 ಮತ್ತು ಮಧ್ಯಾಹ್ನದ ಇಂಚೆ ಪುಂಡು ಕಾಣೆ ಕಾಣೆ ಫೋಟೋಗ್ರಫಿ ಆದುಂಟು ನಮ್ಮೊಂದು ದುಬೈದ ಒಂಜಿ ಫೋಟೋ ಸೊ ದಿಸ್ ದುಬೈ ಒಂದು ಮೈನ್ ದುಬೈ ಪಂಡ ಒಂದೇ ಅದೊಂಬೆ ಹೋಯಾ ಹೋಯ್ ಸೊ ನಮ್ಮನ್ನ ಬಂಜಿ ತಿಂದು ಬತ್ತ ಅಂಡೆ ಈಗ ರೂಮ್ ಹೋಗಿಲ್ಲ ಸೊ ಒಂದು ಬ್ಲಾಗ್ ನಿಮಗೆ ಇಷ್ಟ ಆಗಿತ್ತಂತ ಲೈಕ್ ಶೇರ್ ಕಾಮೆಂಟ್ಸ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಸೊ ನಿಗ್ಲಿಗೆ ದಾದ ಕಮ್ಮಿ ಆಂಡ್ ಸೊ ಸಮಥಿಂಗ್ ಈಸ್ ಮಿಸ್ಸಿಂಗ್ ಅಂತ ಇಟ್ಕೊಂಡೆ ವೀಡಿಯೋ ಸೊ ಆಯ್ತು ಬಗ್ಗೆ ಎಲ್ಲ ಕಮೆಂಟ್ ಮಾಡ್ತಾರೆ ಅದೆಲ್ಲ ಓವರ್ ಆಗ್ತಲ್ಲ ಕಮೆಂಟ್ ಮಾಡ್ತೀನಿ ನಾರ್ಮಲ್ ಆಗಿ ಬಕ್ಕ ಓಕೆ ಆತೆ